ನಮಸ್ಕಾರ ಮಾತೆರೆಗ್ಲ ಇನಿ ನಮ ಬಂಗುಡೆಗ್ ಪಚ್ಚೆ ಮಸಾಲೆ ಮಂತದು ಫ್ರೈ ಮಲ್ಪುಗ ಒಂದು ತಿಂಡ್ರೆಗಂತೂ ಮಸ್ತ್ ಟೇಸ್ಟಿ ಆದುಪ್ಪುಂಡು ಏಪಲ ನಿಕಲು ಕೆಂಪು ಅರೆಪು ಮಲ್ತದೆ ಫ್ರೈ ಮಲ್ಪುವರತೆ ಒರ ಇಂಚ ಪಚ್ಚೆದ ಅರೆಪು ಮಂತದು ಫ್ರೈ ಮಂತು ತೋಲೆ ಭಾರಿ ಟೇಸ್ಟ್ ಆದುಪ್ಪುಂಡು ಬಲೆ ನಮ ಇತ್ತೆ ಬಂಗುಡೆದ ಪಚ್ಚೆ ಮಸಾಲ ಫ್ರೈ ರೆಸಿಪಿನ ಸ್ಟಾರ್ಟ್ ಮಲ್ಪುಗ ಮುಲ್ಪಯನ್ 4 ಬಂಗುಡೆ ಮೀನನ್ನು ಕಟ್ ಮಲ್ತು ಕ್ಲೀನ್ ಮಂತು ದೀವೊಂದೆ ಕ್ಲೀನ್ ಮಂತ್ ಆಯ್ಬಾಕ ಒಂದೇನು ಮಿಡ್ಲಡ್ ಇಂಚ ನಿಕಲು ಭಾಗ ಮಂತೊಲ್ಲೆ ಇಂಚ ಮಲ್ಪುನೇರ್ದಾತ್ರ ಮೀನಿಗೆ ಮಸಾಲೆ ಎಡ್ಡೆ ರೀತಿಡು ಒಯ್ಪುಂಡು ಇತ್ತೆ ಒಂಜಿ ಮಿಕ್ಸಿ ಜಾರ್ಗ್ ಐನ್ ಕಾಯಿ ಮುಂಚಿ ಐನೇರ್ದು ಆಜಿ ತುಂಡು ಶುಂಠಿ ಆಜಿ ಬೆಳ್ಳುಳ್ಳಿ 15 ಎಸಲು ಪುದೀನದ ಇರೆ ಒಂಜಿ ಮುಷ್ಟಿದಾತ ಕೊತ್ತಂಬರಿ ಸೊಪ್ಪು ಅರ್ಧ ಚಮಚ ಮಂಜಲ್ ರುಚಿಗೆ ತಕ್ಕಂತೆ ಒಂತೆ ಉಪ್ಪು ಒಂಜಿ ಲಿಂಬೆ ಪುಳಿತ ರಸ ಈತು ಪಾಡ್ದಾಯ್ಬಕ್ಕ ಒಂದೇನು ಲಾಯ್ಕ್ ಮಲ್ತದ ನಿಕಲು ಪೇಸ್ಟ್ ಮಂತೊಲ್ಲೆ ಇಂಚ ಲಾಯ್ಕ್ ಮಲ್ತದು ಒಂದೇನು ಪೂರ ಗ್ರೈಂಡ್ ಮಂತೊಂದು ಪೇಸ್ಟ್ ಮಂತೊಲ್ಲೆ ಒಂದೇನು ಒಂಜಿ ಪ್ಲೇಟ್ಗೆ ಹತ್ತನ ಬಟ್ಟಲ್ಗೆ ಪಾಡೊಂದು ನೆಕ್ ಒಂಜಿ ಟೇಬಲ್ ಸ್ಪೂನ್ ಆಪಿನಾತು ಕಾರ್ನ್ಫ್ಲೋರ್ ಪಾಡ್ದು ಒಂದೇನು ಲಾಯ್ಕ್ ಮಂತು ಮಿಕ್ಸ್ ಮಂತೊಲ್ಲೆ ಇತ್ತೆ ನಿಕಲು ನೆಕ್ ಉಪ್ಪು ಪುಳಿ ಖಾರ ಸರಿಯುಂಡ ತೂದು ಬೋಡಿತ್ತನ ಸೇರ್ಸಾವೊಲ್ಲೆ ಇತ್ತೆ ಮಸಾಲೆ ರೆಡಿ ಆಂಡು ನೆಕ್ ಒಂಜೊಂಜೆ ಕಟ್ ಮಲ್ದಿನ ಬಂಗುಡೆ ಮೀನನ್ನು ಪಾಡ್ದು ಅದಕ್ಕೆ ಸುತ್ತಲ ಪೊರ್ಲುಡೆ ಮಸಾಲೆನ ಕವರ್ ಮನ್ಪುಲಿ ಪೂರ ಮೀನುಗಳ ಮಸಾಲೆನೂ ಪಾಡ್ದಾಯ್ಬಕ್ಕ 20 ನಿಮಿಷದ ಅರ್ಧ ಗಂಟೆ ಮುಟ ಒಂದೇನು ಮ್ಯಾರಿನೇಟ್ ಮನ್ಪೆರೆ ದೀಲೆ ಅರ್ಧ ಗಂಟೆ ಆಯ್ಬಕ್ಕ ಗ್ಯಾಸ್ ತಮ್ಮಿತ್ತು ಒಂಜಿ ಪ್ಯಾನನ್ನು ಬೆಚ್ಚಗದಿದ್ದು ಒಂಜಿ ಚಮಚದಾತು ಎಣ್ಣೆ ನೈಕ್ ಪಾಡ್ದು ಎಣ್ಣೆ ಬೆಚ್ಚ ಒಂದು ಬತ್ತಿ ಲೆಕ್ಕನೆ ಒಂಜೊಂಜಿ ಮೀನನ್ನು ಪ್ಯಾನ್ ಮಿತ್ತು ದೀವೊಂದು ಬಲೆ ಗ್ಯಾಸನ್ನು ಲೋ ಫ್ಲೇಮಿಡ್ ದೀದೆ ಮೀನು ಫ್ರೈ ಮನ್ಪುಲೆ ಮೀನು ಪಾಡ್ದಾಯ್ಬಕ್ಕ ಎಣ್ಣೆನ ವರ ಇಂಚ ಲಾಯ್ಕ್ ಮಲ್ತದ ಸ್ಪ್ರೆಡ್ ಮಂತೊಂದು ಒಂದೇನು ಕವರ್ ಮಂತದು ಲೋ ಫ್ಲೇಮಡ್ 5 ನಿಮಿಷ ಮುಟ ಫ್ರೈ ಮಂತೊಲ್ಲೆ 5 ನಿಮಿಷ ಆಯ್ಬಕ್ಕ ಕವರನ್ನು ದೆಪ್ಪುಲೆ ಆಯ್ಬಕ್ಕ ಒಂದೇನು ಕುಡೊಂಜಿ ಸೈಡ್ಗೆ ಟರ್ನ್ ಮಂತದು ಪಾಡ್ಲೆ ಕುಡೊಂಜಿ ಸೈಡ್ಗ್ಲ ಎಣ್ಣೆನ ಸ್ಪ್ರೆಡ್ ಮಂತೊಂದು ಒಂದೇನ್ಲ ಲೋ ಫ್ಲೇಮಡ್ 5 ನಿಮಿಷ ಮುಟ ಫ್ರೈ ಮಂತೊಲ್ಲೆ ಎರಡು ಸೈಡ್ಲ ಲಾಯ್ಕಾದು ಫ್ರೈ ಆತಂಡು ಇತ್ತೆ ಒಂದೇನು ನಮ ಗೆಪ್ಪುಗ ಒಂಜಿ ಪ್ಲೇಟ್ಗೆ ಒಂದೇನು ಸರ್ವ್ ಮಂತೊಂದು ನಿಕುಲು ಒಂದೇನು ಟೇಸ್ಟ್ ಮನ್ಪೊಲಿ ಏಪಲ ಒಂಜೇ ಮಸಾಲದ ಮೀನು ಫ್ರೈ ತಿಂದು ಬೇಜಾರಾದಿತ್ತಂಡ ವರ ಇಂಚ ಗ್ರೀನ್ ಮಸಾಲೆ ಮಂತದ್ದು ಬಂಗುಡೆ ಫ್ರೈ ಮಂತೊಲ್ಲೆ ಈ ರೆಸಿಪಿ ಇಷ್ಟ ಆಂಡಡ ವಿಡಿಯೋಗೊಂಜಿ ಲೈಕ್ ಕೊರ್ಲೆ ಕಮೆಂಟ್ ಮನ್ಪ್ಲೆ ಅಂಚೆನೆ ಶೇರ್ ಮನ್ಪ್ಲೆ ಅಂಚೆನೆ ಎಂಕನ ತುಳು ಚಾನೆಲನ್ನು ಸಬ್ಸ್ಕ್ರೈಬ್ ಮನ್ಪುಲೆ ವಿಡಿಯೋ ತುಯಿನ ಮಾತೆರೆಗ್ಲ ಸೊಲ್ಮೆಲು